ಗೊತ್ತಲ್ಲ ಮಾತೆಲ್ಲ ಅಮ್ಮಲ ಚಿಕ್ಕಿಲ ವಿಡಿಯೋ ಮಲ್ಪನಕ್ಕ ಚೋಚಿ ಆಕೆ ಆನೆ ಮಲ್ಪಂದಿಲ್ಲ ನಾನು ಪೊದಿರದ ಜ್ಯೂಸ್ ಮಾತಾಡಲ್ಲ ಆರೋಗ್ಯ ಮಸ್ತ್ ಇದ್ದೆ ನಿಕಲ್ಲ ಮಲ್ಪುಲೆ ನಾನು ಈತ ಪೊದಿರದ ಸಂದ ಮಿಸ್ಕಿ ಜಾರಕ್ಕೆ ಪಾಡೊಂದಿಲ್ಲ ನಾನು ಲಿಂಬೆದ ಜ್ಯೂಸ್ ಪಾಡೊಂದಿಲ್ಲ ನಾನು ಸಂಸ ಸಕ್ಕರೆ ಮಾಡೋದು ಅದೇ ನೀತ್ ಶುಂಠಿ ಪಾಡೊಂದಲ್ಲ ಉರುಪು ಪಾಡೆ ಅವೇನ್ ಬಾಕ ಗ್ರೇನ್ ಮಲ್ಪುಲೆ ಚೂರ್ ನೀರ್ ಪಾಡ್ದು ಕಡೆ ದಿನ ಕಡೆ ಚಜಪಾವೆ ಒಂದಿತ್ತೆ ನಿಕ್ ಪಾಡ್ದು ರೆಡಿಯಾದ ಇಂಚಿನ ಮಾತೆಲ್ಲ ಮತ್ತೆ ಬರ್ಲಿ ಶೋಕಾಂಡ ಶೋಕಾಂಡ ಚೂರ್ ಪಾಡ್ದು ಒಂದೇಕ ಇಷ್ಟ ನಮ್ಮ ಮಾಡ್ತಿನ ಅಂಗಡಿದು ಇಷ್ಟ ಆಪಚ್ಚಿ ನನ್ನಂತ ಇವನ್ನೇನೆ ಬರ್ತೀನತ್ತ ನಕ್ಕದೂಪಿನತ್ತ ಪರವಾಗಿ ತಂಗಿ ಕೊರ್ಪನ ಇಜ್ಜಿ ಅಂಚ ಬಂದ್ರಿ ಏ ತಿರ್ತು ಮಾಡಜ್ಜಿ ಇಂಚಿನ ವಿಡಿಯೋ ಮಾಡ್ತವೆ ಅಥವಾ ಬೆಲ್ಲ ಹಾಕೊಂಡು ಮಾತೆಲ್ಲ ಹೋಗ್ತಲೇವೇನು ಐಕ್ ಬಾಕ ಶೇರ್ ಮಾಡ್ಲಿ ಬಾಕ ಇಂಚಿನ ಮಾತು ಬರ್ಲಿ ಇಕಡೆಗೆ ನೆಕ್ಸ್ಟ್ ವಿಡಿಯೋ ತಿಕ್ಕುವೆ ಇಂಕ ಬರೆಯರಂಡು ಓದರಂಡು ಎಲ್ಲ ಜಂಕ ಎಕ್ಸಾಮ್ ಅಂಚದಿ ಮೊಬೈಲ್ ಮುಟ್ಟುಜಿ ಗುಡ್ ದಿಸ್ಕೊಲ್ಲೇನ ಪರಿಯತ್ತೆ ಈ ಸಮಯಕ್ಕೆ ಯಾರಿತ್ತೆ ದೂಸ್ ಫಸ್ಟ್ ಜಾಕುಲೆ ಪರೊಂದುಲ್ಲೇರ ಓಲಿಯಾ ಪನ್ಪಿಂತಲೆ ಅಕ್ಕುಲ ಪರೊಂದುಲ್ಲೇರ್ಗೆ ನಾನು ಚೂರ್ ಬಂದಿ ಖಾಲಿ ಸುಳ್ಳು ಕನ್ಫಿನತೆ ಯಾನು ಚೂರ್ ಬಂದಿ ಜೋಕು ಸುಳ್ಳು ಕಂಡ್ರೆ ಅಲ್ಲಿ ಗೊತ್ತುನ್ನ ಅಮ್ಮನಕ್ಕೂ ಬರ್ತಿದ್ದೇನೆ ಯಾರು ಬಂದು ಚೂರ್ ಬಂದು ನನ್ನ ಮಸ್ತ್ ಪಪ್ಪನ ನನ್ನ ಮಸ್ತ್ ಬರ್ತೆ ಯಾವ ನನ್ನ ಎಕ್ಸಾಮ್ ಅಂತ ಓದೋಡತ್ತ ಓದುವತ್ತ ಗುಡ್ಡಾಪನ ಇಂಚುತುಲ ಗುಡ್ಡಾಪನ ಹಾಪ ತೂಕ ದಾದ ಅಂದ್ರೆ ಅವ ಈಗ ಇಂಚ ಒತ್ತರ ಹಾಕಜ ಮಾರೆ ದಾದೇನು ಇಂಚ ಒತ್ತರ ಹಾಕಜ ಈ ಉಲ್ಲಾತ ನಿಕಲೆ ಗೊತ್ತರ ಹಾಕಜ ಇದು ಬಂಗೋಡಲ್ಲೇ ಬಂಗೋಡುಲ್ಲ ಇದು ಬಂಗೋಡುಲ್ಲ ಅಟಿಲ್ ಅಂತಂದ ಮಗ ಯಾವ ನನ್ನ ಹೌದು ಎಕ್ಸಾಮ್ ಉಂಡು ಓದು ನನ್ನ ಯಾವ ಎಕ್ಸಾಮ್ ಎಲ್ಲ ಓದೋದು ಅಲ್ಲ ಇತ್ತು ಇದಾದ ಬನ್ನಿ ಎಂಕ ಎಕ್ಸಾಮ್ ಉಂಡು ಓದರಂಡು ಬರೆರಂಡು ಬರಕಂಡ ಎಲ್ಲ ಎಕ್ಸಾಮ್ ಎಲ್ಲ ಉಂಡ ಬರೆರಂಡು ಅಕ್ಕ ಕೊಕ್ಕಡ ಅನ್ಪಿ ಬರೆ ಹೋಯ್ತು ಬರೆದಿಲ್ಲ ನಿಂಗೆ ಅರ್ಥ ಇಜ್ಜಿ A to Z ಬರೆ A to Z ಬರೆರನಾ ಆಕಲ್ ಪಕ್ಕಡ ಅನ್ಪಿ ಓದರಂಡು ಏರಾಕುಲು ನಿಕುಲೆ ಬೊಕ ಎಲ್ಲ ಎಕ್ಸಾಮ್ ಓದರಿಜ್ಜ ಓರಲ್ ಪುರ ಇಜ್ಜ ನಿಕಲೆಗೆ ಎಲ್ಲ ಗೊತ್ತಾವು ಓ ಅಲ್ಲ ಸಾರಿ ಓದುದ ನನಗೆ ಓದುದಲ್ಗೆ ಅಲ್ಲ ಅಲ್ಲ ದಾದ ಅಮ್ಮ ಮನ್ಪೀಡಿ ನನ್ನ ಬಾಯಿ ಅಂದಿ ಪೆತ್ತೆ